ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 30/11/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ಬಾಬನ್ನು ಪ್ರತ್ಯಕ್ಷ ಮಲ್ಪೊಡು ಐಕಾದು ಮನಮತನು ಬೊರ್ದು ಶ್ರೀಮತ ತಲಕ ನಡಪುಲೆ ಅಪಗ ಬಾಬನ್ನು ಪ್ರತ್ಯಕ್ಷ ಮಲ್ಪರೆ ಸಾಧ್ಯ. ಪ್ರಶ್ನೆ: ವಾ ಜೋಕುಲ್ನ ರಕ್ಷಣೆಯನ್ನು ಬಾಬಾ ಅವಶ್ಯವಾದ ಮಲ್ತದೇ ಮಲ್ಪುವೆರು. ಉತ್ತರ: ವಾ ಜೋಕುಲು ಸತ್ಯವಾದುಲ್ಲೆರೋ ಅಕ್ಲ್ನ ರಕ್ಷಣೆ ಅವಶ್ಯವಾದ ಆಪುಂಡು. ಒಂಜಿ ವೇಳೆ ರಕ್ಷಣೆ ಆಪುಜಿ ಪಂದಿತ್ತಂಡ ಆಂತರ್ಯಡು ಒಂಜತ್ತು ಒಂಜಿ ಸುಳ್ಳು ಅಗತ್ಯವಾದುಪ್ಪುಂಡು. ಮುರುಳಿಗ್ ತಪ್ಪವನವು ಸಂಶಯಡು ಬರ್ಪುನಿ ಪಂದಿತ್ತಂಡ ಆಂತರ್ಯಡು ಅಲ್ಪ ಸ್ವಲ್ಪ ಸುಳ್ಳುಂಡು ಪಂದರ್ಥ. ಅಂಚಿನಕ್ಲ ಮಿತ್ತು ಮಾಯೆ ಗುರಿದಿದುಪ್ಪುಂಡು. ಪ್ರಶ್ನೆ: ವಾ ಜೋಕ್ಲೆಗಾದ ಮಾಯೆ ಅಯಸ್ಕಾಂತವಾದುಂಡು. ಉತ್ತರ: ಏರು ಮಾಯದ ಪೊರ್ಲುದ ಕಡೆ ಆಕರ್ಷಿತ ಆದುಪ್ಪೇರು ಅಂಚಿನಕ್ಲೆಗಾದ ಮಾಯೆ ಅಯಸ್ಕಾಂತವಾದುಂಡು. ಶ್ರೀಮತದ ಲೆಕ್ಕ ನಡಪುನ ಜೋಕ್ಲು ಆಕರ್ಷಿತ ಆದುಪ್ಪುಜೀರು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಲುದು ಆತ್ಮಿಕ ಜೋಕುಲಿಗೆ ತೆರಿಪವೆರು ಇಂದೆನಂತೂ ನಿಶ್ಚಯ ಮಲ್ತೊಂದರು. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲಿಗೆ ಓದವೆರು ಐಕಾದೆ ಆತ್ಮಲು ಪರಮಾತ್ಮರ್ದು ಮಸ್ತ್ ಕಾಲ ಕಳೆತೆರು ಪನ್ಪುನ ಗಾಯನ ಉಂಡು. ಮೂಲವತ ನೊಡುಪನಗ ಕಳೆ ಒಂಜೇರು ಅಲ್ಪ ಮಾತೆರ್ಲ ಜೊತೆಟು ಉಪ್ಪೇರು ಬೇತೆಯಾಪುನು ಪಂಡ ಅವಶ್ಯವಾದ ಅಲ್ಪೊರ್ದು ಕಳೆದು ಪೋಪುನವು ಇಡೆಗೆ ಬತ್ತದು ಅಕ್ಲನಕ್ಲ ಪಾತ್ರನ ಅಭಿನಯ ಮಲ್ಪೇರು. ಸತೋ ಪ್ರಧಾನರದು ಜತ್ತೊಂದು ತಮೋ ಪ್ರಧಾನ ಆಪೇರು. ಐನಿರ್ದವರ ಪತಿತ ಪಾವನ ಬತ್ತದು ಎಂಕ್ಲಿನ ಪಾವನ ಮಲ್ಪುಲೆ ಪಂದಲೆಪ್ಪೇರು. ಬಾಬಲ ಸಹ ಪನ್ಪೇರು ಯಾನು ಪ್ರತಿ 5,000 ವರ್ಷದ ಬೊಕ್ಕ ಬರ್ಪೆ. ಈ ಸೃಷ್ಟಿ ಚಕ್ರ 5,000 ವರ್ಷದ್ದಾದುಂಡು ನಿಕುಲು ಸುರುಕು ಇಂದೇನು ತೆರಿ ಹೊಂದಿಜ್ಜಾರು. ಶಿವಬಾಬಾ ತೆರಿಪವೆರು ಪಂದು ಅನಗ ಅವಶ್ಯವಾದ ಏರ್ನಾಂಡಲ ಶರೀರದ ಮೂಲಕನೇ ತೆರಿಪವೆರು. ಮಿತ್ರದು ಒವ್ವೆ ರೀತಿದ ಆಕಾಶವಾಣಿ ಇರ್ದು ಪನ್ಪುಜೇರು. ಶಕ್ತಿ ಅತ್ತಂಡ ಪ್ರೇರಣೆ ಇಂಚಿನಂತ ಒವ್ವೆ ಪಾತೆರೆಜ್ಜಿ ನಿಕುಲು ಆತ್ಮಲು ಶರೀರಡು ಬತ್ತದು ವಾರ್ತಾಲಾಪ ಮಲ್ಪೇರು. ಅಂಚನೆ ಬಾಬಲ ಸಹ ತೆರಿಪವೆರು ಯಾನಿ ಈ ಶರೀರದ ಮೂಲಕ ಸಲಹೆ ಕೊರ್ಪೆ ಐದು ಬೊಕ್ಕ ಐತ ಲೆಕ್ಕನೆ ಏರು ನಡಪೇರೋ ಆಕುಲು ತಮ್ಮ ಕಲ್ಯಾಣನು ಮಲ್ತೊನೆರು. ಶ್ರೀಮತದ ಲೆಕ್ಕ ನಡಪುನವು ಅತ್ತಂಡ ನಡಪಂದೆ ಉಪ್ಪುನವು ಶಿಕ್ಷಕನ ಪಾತ್ರನು ಕೇನುನವು ಅತ್ತಂದ ಕೇನಂದೆ ಉಪ್ಪುನವು ಇಂದು ಅಕಲೆಗಾದ ಕಲ್ಯಾಣ ಅತ್ತಂಡ ಕಲ್ಯಾಣ ಮಲ್ತೊನ್ನ ಅದುಂಡು. ಓದಂದೆ ಉಪ್ಪನಗ ಅಗತ್ಯವಾದ ಅನುತ್ತೀರ್ಣಾಪೆರು. ಬಾಬಾ ಇಂದೆಲ್ಲ ಸಹ ತೆರಿಪೇರು. ಶಿವ ಬಾಬಾಡ್ದು ಕಳ್ತದು ಐದು ಬೊಕ್ಕ ಬೇತಕ್ಲೆ ಕಲ್ಪೋಡು. ಫಾದರ್ ಸೋ ಸನ್ ಪ್ರತ್ಯಕ್ಷ ಬಾಬನ ಮಲ್ಪೋಡು. ಮುಲ್ಪ ಶರೀರದ ಪಾತೆರತ್ತು ಬಿರು ಆತ್ಮಿಕ ಅಪ್ಪ ಆದುರ್ಲಿರು ಏತು ಎಂಕುಲು ಶ್ರೀಮತ ಲೆಕ್ಕ ನಡತಂದುಲ್ಲನೋ ಆತ ಆಸ್ತಿನ ಪಡೆಯುಪ್ಪ ಬಂದು ನಿಕುಲು ತೆರಿಯುಂದರು. ಸಂಪೂರ್ಣವಾದ ನಡಪು ನಡೆದವರ ಶ್ರೇಷ್ಠ ಪದವಿನ ಪಡೆಪೇರು. ನಡಪಂದೆ ಉಪ್ಪು ನಗಲು ಶ್ರೇಷ್ಠ ಪದವಿನ ಪಡೆಪುಜೀರು. ಬಾಬಂತು ತೆರಿಪವೆರು ಏನನ್ನು ನೆನಪು ಮಲ್ಪನಗ ನಿಕಲ್ನ ಪಾಪಲು ತುಂಡಾಪುಂಡು. ರಾವಣ ರಾಜ್ಯಡು ನಿಕಲ್ನ ಪಾಪಲು ಜಾಸ್ತಿ ಆದುಂಡು. ವಿಕಾರುಡು ಪೋಪು ನೆರೆದವರ ಪಾಪಾತ್ಮ ಆದುಪ್ಪರು. ಪುಣ್ಯಾತ್ಮ ಅಂಚನೆ ಪಾಪಾತ್ಮ ಅಗತ್ಯವಾದ ಆಪೆರು. ಪುಣ್ಯಾತ್ಮರನ್ನ ಎದುರುಡು ಪಾಪಾತ್ಮರು ಪೋದು ತರಬಗ್ಗವೆರು. ಮನುಷ್ಯರಿಗೆ ದೇವತೆಲು ಪುಣ್ಯಾತ್ಮ ಆದುಲ್ಲೆರು. ಅಕುಲೆ ಐದು ಬೊಕ್ಕ ಪುನರ್ಜನ್ಮೋಡು ಬರಂದು ಪಾಪಾತ್ಮ ಆದುಪ್ಪೇರು ಪಂದು ತೆರಿದಿಜೇರು. ಅಕುಲು ಸದಾ ಪುಣ್ಯಾತ್ಮರಾದೆ ಉಪ್ಪೇರು ಪಂದು ತೆರಿದುಪ್ಪೇರು. ಬಾಬಾ ತೆರಿಪೇರು ಪುನರ್ಜನ್ಮನು ತೆತ್ತೊನೊಂದು ಸತೋ ಪ್ರಧಾನರದು ತಮೋ ಪ್ರಧಾನ ಮುಟ್ಟಲ ಬರ್ಪೇರು. ಏಪ ಸಂಪೂರ್ಣ ಪಾಪಾತ್ಮ ಆದು ಬಿಡ್ಪೇರೋ ಅಪಗ ಬಾಬನ್ನು ಲೆಪ್ಪೇರು. ಪುಣ್ಯಾತ್ಮ ಆದಪ್ಪನಗ ನೆನಪು ಮಲ್ಪನ ಅವಶ್ಯಕತೆ ಇಜ್ಜಿ ಇಂದೇನು ನಿಕುಲು ಜೋಕುಲು ತೆರಿಪದು ಕೊರುಡು. ಸೇವೆನು ಮಲ್ಪೋಡು. ಬಾಬಾ ಅಂತೂ ಪಂಡ ಬ್ರಹ್ಮ ಬಂತು ಪೋದು ಮಾತೆರೆಗ್ಲ ತೆರಿಪವಜೇರು. ಜೋಕುಲು ಸೇವೆಗೆ ಯೋಗ್ಯರುಲ್ಲೆರು ಐನಿರ್ದವರ ಜೋಕುಲೆ ಪೋಡಾಪುಡು. ಮನುಷ್ಯರಂತೂ ದಿನ ದಿನ ಅಸುರ ಒಂದು ಪೋಪೆರು. ತಿಳಿವಳಿಕೆ ಹೆಜ್ಜೆದಿನ ಕಾರಣ ವ್ಯರ್ಥ ಮಲ್ಪು ನೆಟ್ಟು ತಡ ಮಲ್ಪುಜೇರು. ಗೀತೆದ ಭಗವಂತ ಕೃಷ್ಣೆ ಬಂದು ಮನುಷ್ಯರು ಪನ್ಪೇರು. ನಿಕುಲು ಪನ್ಪರು ಕೃಷ್ಣೆ ದೇಹಧಾರಿ ಆದುರ್ಲೆ ಆಯ್ಗ ದೇವತೆ ಪಂದು ಲೆಪ್ಪೋಡಾಪುಂಡು. ಕೃಷ್ಣಗ್ ಬಾಬಾ ಪಂದು ಲೆಪ್ಪುಜೇರು. ಮುಲ್ಪ ಮಾತೆರ್ಲ ಬಾಬನು ನೆನಪು ಮಲ್ಪೇರತ್ತೆ. ಆತ್ಮದ ಅಪ್ಪ ಅಂತೂ ಬೇತೆ ಏರ್ಲ ಉಪ್ಪರೆ ಸಾಧ್ಯ ಇಜ್ಜಿ. ಈ ಪ್ರಜಾಪಿತ ಬ್ರಹ್ಮಲ ಸಹ ಪನ್ಪೇರು ನಿರಾಕಾರ ಬಾಬನು ನೆನಪು ಮಲ್ಪೋಡು. ಬೇರು ಬ್ರಹ್ಮ ಸಹ ಸಾಕಾರ ಅಪ್ಪ ಆದುಲ್ಲೇರು. ಮಸ್ತ್ ತೆರಿಪದು ಕೊರಡಾಪುನ ಅಂಡ ಕೆಲವು ಜೋಕುಲು ತೆರಿಯೊಂದಿನ ಕಾರಣ ಉಲ್ಟಾ ಮಾರ್ಗೋಡು ಪತ್ತದು ಕಾಡು ಪರತ್ ಪ್ರಪಂಚಕ್ಕೆ ಪೋದು ಬೂರುವೆರು. ಬಾಬಾ ಅಂತೂ ಸ್ವರ್ಗುಡು ಪೋಪುನ ಮಾರ್ಗವನ್ನು ತೆರಿಪವೆರು. ಐದು ಬೊಕ್ಕಲ ಸಹ ಕಾಡದ ಕಡೆ ಪೋದು ಉಡುಪೇರು. ಬಾಬಾ ತೆರಿಪೇರು ನಿಕ್ಲೇನು ಕಾಡದ ಕಡೆ ಲೆತ್ತೊಂದು ಪೋಪುನೆ ರಾವಣೆ ಅದುಲ್ಲೆ ನಿಕ್ಲು ಮಾಯಿಗೂ ಸೋತೊಂದುಲ್ಲರು. ಮಾರ್ಗನು ಮರೆತು ಪೋನಗ ಆ ಕಾಡದ ಮುಲ್ಲಾದು ಉಡುಪರು. ಅಂಚಿನಕು ಸ್ವರ್ಗುಡು ತಡವಾದು ಬರ್ಪೇರು. ಸ್ವರ್ಗುಡು ಪೋಪುನ ಪುರುಷಾರ್ಥ ಮಲ್ಪನ ಸಲುವಾದೇ ನಿಕುಲು ಇಡೆಗೆ ಬೈದರು. ತ್ರೇತ ಯುಗವನ್ನು ಸಹ ಸ್ವರ್ಗ ಬಂದು ಲೆಪ್ಪುಜೇರು.
ದೇಪಂಡ 25% ಕಡಿಮೆ ಆಂಡತ್ತೆ. ಅಕುಲು ಅನುತ್ತೀರ್ಣದ ಲೆಕ್ಕಡು ಬರ್ಪೇರು. ಪರತ್ ಪ್ರಪಂಚನು ಬುರ್ದು ಹೊಸ ಪ್ರಪಂಚಕ್ಕೆ ಪೋಪುನ ಸಲುವಾದೆ ನಿಕುಲು ಇಡೆಗೆ ಬೈದರು. ತ್ರೇತಯುಗಕ್ಕೂ ಹೊಸ ಪ್ರಪಂಚ ಪಂದು ಪನ್ಪುಜೇರು ಅಲ್ಪ ಅನುತ್ತೀರ್ಣ ಐನಕುಲು ತ್ರೇತಯುಗಕ್ಕೂ ಪೋದು ಬಿಡ್ಪೇರು. ದೇಪಂಡ ಬಾಬನ ಮಾರ್ಗದ ಲೆಕ್ಕ ಸರಿಯಾದ ನಡತೊನುಜೇರು ಏರುಪೇರುಡು ಬರ್ಪೇರು. ಆ ರೀತಿ ನೆನಪುಡುಪ್ಪೊಡು ಆ ರೀತಿ ಇಜ್ಜಿ ಪನ್ಪನ ಅನುಭವನು ಮಲ್ಪೇರು. ಸ್ವರ್ಗವಾಸಿ ಐನಕಲಿಗೆ ಎಡ್ಡ ರೀತಿಗೆ ತೇರುಗಡೆಯರು ಪಂದು ಪನ್ಪೇರು. ತ್ರೇತಯುಗದಕುಲು ಅನುತ್ತೀರ್ಣದ ಲೆಕ್ಕಡು ಬರ್ಪೇರು. ನಿಕುಲು ನರಕವಾಸಿದ್ದು ಸ್ವರ್ಗವಾಸಿ ಅಪಾರು. ಇಜ್ಜಿ ಪಂದಿತ್ತಂಡ 5 ಬಕ್ಕ ಅನುತ್ತೀರ್ಣ ಪಂಡದು ಲೆಪ್ಪೊಡಾಪುಂಡು. ಆ ಲೌಕಿಕ ವಿದ್ಯೆಯಂತೂ ರಡ್ಡನೆ ಸರಿಲ ಓದುವೆರು. ಆಂಡ ಮುಲ್ಪ ರಡ್ಡನೇ ವರ್ಷ ಓದುನ ಪಾತ್ರನ ಇಜ್ಜಿ ಏರು ಕಲ್ಪದ ಪಿರೋಡು ಉತ್ತೀರ್ಣ ಆದುಪ್ಪೇರೋ ಅಕುಲೆ ಜನ್ಮ ಜನ್ಮಾಂತರ ಕಲ್ಪಕಲ್ಪಾಂತರ ಈ ಪರೀಕ್ಷೆಡು ಪಾಸ್ ಆಪೇರು. ಈ ನಾಟಕದ ರಹಸ್ಯವನ್ನು ಎಡ್ಡಾದ ತಿರುವನುಡು ಕೆಲವರು ಎಂಕುಲು ನಡಪೆರೆ ಆಪುಜಿ ಪಂದು ತಿರುವನುರು. ಪ್ರಾಯ ಬೊಕ್ಕಲ ಅಂಚಿನಕಲನ್ನು ಕೈಪತ್ತದು ನಡಪವೇರು. ಇಜ್ಜಿ ಬಂದಿತ್ತನ ಬೂರ್ದು ಬುಡ್ಪೇರು. ಅಂಡ ಅದೃಷ್ಟಡು ಇಜ್ಜಿ ಬಂದಿತ್ತನ ಪೂವರ ಏತೆ ಶಕ್ತಿ ಕೊರ್ನಲ ಪೂ ಆಪುಜೇರು. ಎಕ್ಕದ ಪೂ ಸಹ ಪೂ ಆದುಂಡು. ಅಂಡ ಅಕುಲು ಮುಳ್ಳು ಕಂತ ಒಂದುಪ್ಪೇರು ದುಕ್ಕುಣೆ ಕೊರ್ಪೇರು. ಬಾಬಾಯ ತೊಂಜಿ ತೆರಿಪವೇರು. ಕೋಡೆ ನಿಕುಲು ಶಿವನು ಪೂಜೆ ಮಲ್ತೊಂದಿತ್ತರು. ಆರೈನಿ ಓದ ಒಂದುಲ್ಲೇರು. ಪ್ರತಿಯೊಂಜಿ ಪಾತ್ರೆಡು ಪುರುಷಾರ್ಥಗ ಅದು ಒತ್ತು ಕೊರಡಾಪುಂಡು. ಮಾಯೆ ಎಡ್ಡೆಡ್ಡೆ ಪೂಕ್ಲೇನು ತಿರ್ತುಗು ಬೂರ್ಪವನೇನು ತೂಡಾಪುಂಡು. ಎಳ್ಳುನೆ ತುಂಡು ಮಲ್ತು ಬುಡ್ಪುಂಡು. ಅಂಚಿನಾಕ್ಲೇನು 5 ಬೊಕ್ಕ ಪದವಿ ದ್ರೋಹಿಲು ಬಂದು ಲೆಪ್ಪೊಡಾಪುಂಡು. ಏರು ಒಂಜಿ ರಾಜಧಾನಿ ಬುಡ್ದು ನನೊಂಜಿ ರಾಜಧಾನಿಗೆ ಪಿದರ್ದು ಪೋಪೇರೋ ಆಕಲಿಗೆ ದ್ರೋಹಿಲು ಬಂದು ಲೆಪ್ಪೊಡಾಪುಂಡು. ಅಂಚನೆ ಬಾಬಾ ತೆರಿಪವೇರು ಎನ್ನ ಜೋಕ್ಲಾದು ಏರು ಮಾಯಿಗೆ ವರ್ಷಾದು ಬುಡ್ಪೇರೋ ಆಕಲಿಗ್ಲ ದ್ರೋಹಿಲು ಬಂದು ಲೆಪ್ಪೊಡಾಪುಂಡು. ಆಕಲ ನಡತೆಲ ಅಂಚನೆ ಆದು ಬುಡ್ಪುಂಡು. ಇತ್ತೆ ಬಾಬಾ ನಿಕ್ಲೇನು ಮಾಯಿರ್ದು ಬುಡ್ಪೇರ ಬೈದೇರು. ಜೋಕ್ಲು ಪನ್ಪೇರು ಮಾಯೆ ಮಸ್ತ್ ಬಲಶಾಲಿ ಆದುಂಡು. ತನ್ನ ಕಡೆ ಮಸ್ತ್ ಸೆಲೆತ್ತ ಆದು ಬುಡ್ಪುಂಡು. ಮಾಯೆ ಇಂಚ ಅಯಸ್ಕಾಂತವಾದುಂಡು. ಈ ಸಮಯದ ಅಯಸ್ಕಾಂತದ ರೂಪಡು ಧಾರಣ ಮಲ್ತುದು. ಪ್ರಪಂಚಡು ಎತೊಂಜಿ ಪೊರ್ಲುದ ಎತೊಂಜಿ ಹೆಚ್ಚಾದು ಬುಡ್ತುಂಡು. ಸುರುಕು ಸಿನಿಮಾ ಇಂಚಿನ ಇತ್ತಂದಾನೆ ಇಂದು ಮಾತಲ 100 ವರ್ಷದ್ದು ತಯಾರಾದುಂಡು. ಬಾಬಾ ಅಂತೂ ಅನುಭವಿಯತ್ತೆ. ಪ್ರತಿಯೊಂಜಿ ಪಾತ್ರೆಗಳು ನಿಖರವಾದ ನೋಂದೈತಾದುಂಡು. ಆಯ್ನಿರ್ದವರ ಜೋಕುಲು ಈ ನಾಟಕದ ಗುಹ್ಯ ರಹಸ್ಯವನ್ನು ಮಸ್ತಿ ಎಡ್ಡೆ ತೆರಿಯೊಂಡಾಪುಂಡು. 100 ವರ್ಷಡು ಅಜಗಜಾಂತರ ವ್ಯತ್ಯಾಸಡು ಸ್ವರ್ಗದ ಲೆಕ್ಕ ಆದು ಬುಡ್ತುಂಡು. ಆಯ್ನಿರ್ದವರ ಇತ್ತೆ ಸ್ವರ್ಗ ನಲ್ಲ ಶೀಘ್ರವಾದ ಆಯರುಂಡು. ಈ ವಿಜ್ಞಾನ ಸಹ ಉಪಯೋಗವು ಬರ್ಪುಂಡು. ಇಂದು ಸಹ ಮಸ್ತ್ ಸುಖ ಕುರುಪುನಂಚಿನ ಆದುಂಡತ್ತೆ. ಆ ಸುಖ ಸದಾಕಾಲಗಾದ ಒರಿಯರ ಈ ಪರತ್ ಪ್ರಪಂಚದ ವಿನಾಶಲ ಸಹ ಆವಡು. ಭಾರತದ ಭಾಗ್ಯಡು ಸತ್ಯಯುಗತದ್ದು ಸುಖ ಉಂಡು. ಊರಿನಕುಲು 5 ಬೊಕ್ಕ ಏಪ ಭಕ್ತಿ ಮಾರ್ಗ ಶುರು ಮಲ್ಪೇರೋ ಅಪಗ ಬರ್ಪೇರು. ಭಾರತವಾಸಿಲು ಜಪ್ಪುನಗ ಅನ್ಯ ಧರ್ಮದ ಕುಲ್ಲ ನಂಬರ್ ವಾರ ಆದು ಬರ್ಪೇರು. ಭಾರತ ಜತೊಂದು ಒಂದೇ ಸಾರಿ ಕಿತ್ತಿರ್ತು ಬತ್ತು ಬಿಡ್ತುಂಡು. 5 ಬೊಕ್ಕ ಮಿತ್ತು ಪೋಡು ಮುಲ್ಪಲ ಸಹ ಏರುವರು 5 ಬೊಕ್ಕ ಜಪ್ಪರು. ಏತೊಂಜಿ ಜಪ್ಪರು ಪಂದಿತ್ತಂಡಕ್ಕೆ ನೋಡ್ಚಿ. ಕೆಲವರಂತೂ ಬಾಬಾನೇ ಓದವಿರು ಪಂದು ಒತ್ತುನಣೆ ಇಜ್ಜಿ ಎಡ್ಡೆಡ್ಡೆ ಸೇವಾಧಾರಿ ಜೋಕ್ಲೇನು ಬಾಬಲ ಸಹ ಮಹಿಮೆ ಮಂತೊಂದುಪ್ಪೇರು. ಅಂಚಿನ ಜೋಕ್ಲೆ ಮಾಯದ ಮುಷ್ಟಿಡು ಬತ್ತದು ಬಿಡ್ಪೇರು. ಕುಸ್ತಿ ನಡಪುಂಡತ್ತೆ. ಮಾಯೆ ಒಂಜೇ ಸಾರಿ ಬೂರ್ಪದ ಉಡ್ಪುಂಡು. 5 ಬೊಕ್ಕಲ ಬಾಬಾ ತೀರಿಪವೇರು. ಒರ ಜ್ಞಾನ ಕೇಂಡಲ ಸ್ವರ್ಗಡು ಖಂಡಿತ ಬರ್ಪೇರು. ಅಂಡ ಎಡ್ಡೆ ಪದವಿನ ಪಡೆಪುಜೇರು. ಕಲ್ಪದ ಪಿರೋಡು ಏರಿ ಇಂಚಿನ ಪುರುಷಾರ್ಥ ಮಲ್ತರೋ ಅತ್ತನ ಪುರುಷಾರ್ಥ ಮಲ್ತೊಂದು ಬೂರ್ದುಪ್ಪೇರು. ಅವೇ ರೀತಿ ಇತ್ತೆಲ ಬೂರೊಂದು ಲಕ್ಕೊಂದುಪ್ಪೇರು. ಸೋಲು ಗೆಲುವು ಅವಂದು ಪುಣತ್ತೆ. ಜೋಕುಲ ನೆನಪುದ ಮಿತ್ತು ಮಾತಲ ಆಧಾರಿತವಾದುಂಡು. ಜೋಕುಲೆಗೀಯ ಅಪಾರವೈನ ಖಜಾನೆ ತಿಕ್ಕುಂಡು. ಅಲ್ಪಂತೂ ಏತೊಂಜಿ ಲಕ್ಷಾಂತರ ರೂಪಾಯಿಡು ದಿವಾಲಿ ಆಪೇರು. ಕೆಲವರು ಕೇವಲ ಒಂಜಿ ಜನ್ಮಗಾದು ಲಕ್ಷಾಂತರ ರೂಪಾಯಿದ ಶ್ರೀಮಂತ ಆದುಪ್ಪೇರು. ದುಮ್ಮುದು ಜನ್ಮಡು ಇಂಚಿನಾಂಡಲ ಈತೊಂಜಿ ಕಾಸು ಉಪ್ಪುಂಡಾನೆ. ಕರ್ಮ ಭೋಗಲ ಮಸ್ತ್ ಉಪ್ಪುಂಡು. ಸ್ವರ್ಗಡು ಕರ್ಮ ಭೋಗದ ಪಾತೆರೊಪ್ಪುಜಿ ಈ ಸಮಯಡು ನಿಕುಲು 21 ಜನ್ಮಗಾದು ಎತೊಂಜಿ ಜಮ ಮಲ್ತನವರು. ಏರು ಪೂರ್ಣ ಪುರುಷಾರ್ಥ ಮಲ್ಪೇರೋ ಆಕುಲು ಸಂಪೂರ್ಣ ಸ್ವರ್ಗದ ಆಸ್ತಿನ ಪಡೆಪೇರು. ಎಂಕುಲು ಅವಶ್ಯವಾದ ಸ್ವರ್ಗದ ಆಸ್ತಿನ ಪಡೆಪ ಪಂದು ಬುದ್ಧಿಡು ಪೊಡಾಪುಂಡು. ಎಂಕುಲು 5 ಬೊಕ್ಕ ತೀರ್ಥಗೆ ಜತ್ತೊಂದುಪ್ಪ ಪಂದು ಯೋಚನೆ ಮಲ್ಪೆರ ಬಲ್ಲಿ. ಇತ್ತೆ ಏರು ಮಾತೆರ್ದಲ ತೀರ್ಥ ಜತ್ತೊಂದುಲ್ಲೆರೋ ಆಕುಲೆ ಏರೋಡಾಪುಂಡು. ಇಂಚ ತನ್ನಾತಿಗೆ ಪುರುಷಾರ್ಥ ಮಲ್ತೊಂದುಪ್ಪೇರು. ಪುರುಷಾರ್ಥ ಅವೊಂದುಪ್ಪುಂಡು. ಬಾಬಾ ತಿರಿಪೇರು ತುಲೆ ಮಾಯೆ ಏತೊಂಜಿ ಬಲಶಾಲಿಯಾದುಂಡು. ಮನುಷ್ಯರ ಏತೊಂಜಿ ಅಜ್ಞಾನ ಜಿಂಜಿದನು. ಅಜ್ಞಾನ ಜಿಂಜಿನ ಕಾರಣ ಪರಮಾತ್ಮನ ಸರ್ವ್ಯಾಪಿ ಪಂದು ಪಣದು ಬಿಡ್ತೇರು. ಭಾರತ ಏತೊಂಜಿ ಎಡ್ಡಾದಿತ್ತಂಡು. ಎಂಕುಲು ಈ ರೀತಿ ಇತ್ತಿನಕುಲು ಕೂಡ ಇಂಚ ಆವೊಂದುಲ್ಲ ಪಂದು ತೆರಿದುಲ್ಲೆರು. ಈ ದೇವತೆಲೆಗೆ ಏತೊಂಜಿ ಮಹಿಮೆ ಉಂಡು. ಆಂಡ ನಿಕುಲು
ಜೋಕುಲ್ನ ವಿನಃ ಬೇತೆ ಏರ್ಲ ತಿರಿ ಒಂದಿಚೆರು ಬೇಹದ್ದದ ಬಾಬಾ ಜ್ಞಾನ ಸಾಗರ ಬತ್ತದು ಎಂಕ್ಲೆಗ್ ಓದ ಒಂದುಲ್ಲೇರು ಆಂಡಲ ಮಾಯೆ ಮಸ್ತ್ ಜನನು ಸಂಶಯ ಕಣತದು ಬುಡ್ಕೊಂಡು ಸುಳ್ಳು ಕಪಟನು ಬುಡ್ಪುನನೆ ಇಜ್ಜಿ ಪಂಡು ನಿಕುಲೇ ತಿರಿ ಒಂದಾರು ಆ ಕಾರಣ ಬಾಬಾ ಪನ್ಪೇರು ತಮ್ಮ ತಮ್ಮ ಸತ್ಯವಾಯಿನ ಚಾರ್ಟನ್ನು ಬರೆಯಲಿ ಆಂಡ ದೇಹಾಭಿಮಾನದ ಕಾರಣ ಸತ್ಯನು ತೆರಿಪವಜಿರು ಐನೇರ್ದವರ ಅವಲ ಸಹ ವಿಕರ್ಮಾದ ಬುಡ್ಪುಂಡು ಸತ್ಯ ಪನುಡತ್ತೆ ಇಜ್ಜೆ ಪಂದಿತ್ತನ ಮಸ್ತ್ ಶಿಕ್ಷೆನ ಅನುಭವಿಸೋಡಾಪುಂಡು ಗರ್ಭ ಚೈಲ್ಡ್ಲ ಮಸ್ತ್ ಶಿಕ್ಷೆ ತಿಕ್ಕುಡು ಅಲ್ಪಲ ತಪ್ಪಾಂಡು ಕೂಡ ಎಂಕ್ಲು ಇಂಚಿನ ಕೆಲಸ ಮಲ್ಪುಜ ಪಂದು ಪನ್ಪೇರು ಏಪ ಎರೆಗಾಂಡಲ ಶಿಕ್ಷೆ ತಿಕ್ಕನಗ ಈ ರೀತಿ ಪನ್ಪೇರು ಶಿಕ್ಷೆ ತಿಕ್ಕುಂಡಲ ಸಹ ಅಂಚನೆ ಮಲ್ತೊಂದುಪ್ಪೇರು ಇತ್ತೆನಿಕುಲು ಜೋಕ್ಲೆ ಗೊತ್ತುಂಡು ಮಾಯೆ ರಾಜ್ಯ ಏಪೊಡ್ದಿಂಚಿ ಶುರುವಾಪುಂಡೋ ಅಪಗೊಡ್ದಿಂಚಿ ಪಾಪ ಮಲ್ತೊಂದುಪ್ಪೇರು ಬಾಬಾ ತೂಪೇರು ಜೋಕ್ಲೆ ಈ ತೊಂಜಿ ನಮ್ರ ಆದೊಪ್ಪುಜೇರು ಬಾಬಾ ಏತ್ ನಮ್ರತೆ ಎತ್ತಿನ ಜೋಕ್ಲು ಲೆಕ್ಕ ನಡಪೇರು ದೇಪಂಡ ನಾಟಕದ ಅನುಸಾರ ನಡತ್ತೊಂದುಪ್ಪೇರು ಆಯ್ನಿಡ್ದವರ ಇಂಚಿನಾಡು ಅವು ನಾಟಕ ಪಂದು ಪನ್ಪೇರು ದುಂಬು ಇಂಚ ಆಯ್ರ ಬಳ್ಳಿ ಪಂದು ಸಹ ತೆರಿಪವೇರು ಮುಲ್ಪ ಬಾಪ್ ದಾದ ರಡ್ ಚಾನಲ್ನ ಜೊತೆಟುಳ್ಳಿರತ್ತೆ ಬಾಪ್ ದಾದನ ಮತ ತಮ್ಮದೇ ಆದುಂಡು ಈಶ್ವರನ ಮತ ತಮ್ಮದೇ ಆದುಂಡು ಈ ಮತನು ಕೊರುಪುನಾರಿ ಏರು ಪಂಡಲ ಸಹ ತಿರು ನೋಡಾಪುಂಡು ಬ್ರಹ್ಮಲ ಸಹ ಅಪ್ಪ ಅದುಲ್ಲಿರತ್ತೆ ಅಪ್ಪಗಂತೂ ಮಾನ್ಯತೆ ಕೊರಡಾಪುಂಡು ಅಪ್ಪ ಅಂಡಲ ಮಸ್ತ್ ಮಲ್ಲ ಆರುಲ್ ಮಸ್ತ್ ಮಲ್ಲೊಳ್ಳೇರು ಆಯ್ನಿರ್ದವರ ಬಾಬಾ ಪನ್ಪೇರು ಸದಾ ಶಿವ ಬಾಬನೇ ತೆರಿಪವೇರು ಪಂದು ತಿರಿವೊನ್ಲೆ ತಿರುವನಂದೆತ್ತಂಡ ಪದವಿನು ಸಹ ಪಡೆಪುಜೇರು ನಾಟಕದ ಅನುಸಾರವಾದು ಬಾಬಲ ಉಲ್ಲೇರು ದಾದಲ ಉಲ್ಲೇರು ಬಾಬನ ಶ್ರೀಮತ ತಿಕ್ಕುನು ಮಾಯ ಇಂಚಿನ ಮಹಾವೀರ ಶಕ್ತಿಶಾಲಿ ಹಿಡ್ದಲ ಒಂಜತ್ತೊಂಜಿ ಕರ್ಮನು ಮಲ್ಪದ ಬುಡುಪುಂಡು ಅಪಗ ಮೊಕಲು ಬಾಬನ ಮತದಲಕ ನಡಪುಜಿರು ಪಂದು ತೆರಿಪೋಡಾಪುಂಡು ಸ್ವಯಂ ಸಹ ಅನುಭವ ಮಲ್ಪೇರು ಯಾನು ಎನ್ನ ಅಸುರಿ ಮತದಲಕೈ ಉಲ್ಲೇನೆ ಶ್ರೀಮತನು ಕೊರ್ಪುನಂಚಿನ ಬಾಬಾ ಉಲ್ಲೇರು ಆರ್ನವು ಈಶ್ವರ್ಯ ಮತವಾದುಂಡು ಸ್ವಯಂ ಬಾಬಾ ಪನ್ಪೇರು ಒಂಜಿ ವೇಳೆ ಬ್ರಹ್ಮಾರ್ದು ಒಂಜಿ ವೇಳೆ ಅಂಚಿನ ಮತ ತಿಕ್ಕನಗ ಐನು ಸರಿ ಮಲ್ಪೆರೆ ಯಾನು ಕುಲ್ದೆ ಐನೆರ್ದವರ ಯಾನು ಬ್ರತನು ದೆತೊನೊಂದು ಉಲ್ಲೆತ್ತೆ ಬ್ರತನು ದೆತೊನ್ನ ಕಾರಣ ನಿಂದನೆ ಕೇನೊಡಾಯಂಡು ಇಜ್ಜಿ ಪಂದಿತ್ತಂಡ ಏಪುಗಳ ನಿಂದನೆ ಕೇನ್ನನೆ ಇಜ್ಜಿ ಎನ್ನ ಕಾರಣ ಮಸ್ತ್ ನಿಂದನೆನು ಕೇನುವೆರು ಐನೆರ್ದವರ ಮೇರೆನು ಸಹ ಸಂಭಾಲನೆ ಮಲ್ಪೊಡಾಪುಂಡು ಬಾಬಾ ಖಂಡಿತವಾದ ರಕ್ಷಣೆ ಮಲ್ಪೇರು ಇಂಚ ಬಾಬಾ ಜೋಕುಲ್ನ ರಕ್ಷಣೆ ಮಲ್ಪೇರತ್ತೆ ಏತೇತು ಸತ್ಯತೆ ಹಿಡಿದು ನಡಪೇರೋ ಆತು ರಕ್ಷಣೆ ಆಪುಂಡು ಸುಳ್ಳುದ ರಕ್ಷಣೆ ಆಪುಜಿ ಅಕಲಿಗಂತೂ ಶಿಕ್ಷಣೆ ಶಾಶ್ವತ ಅದು ಬುಡ್ಪುಂಡು ಐನೆರ್ದವರ ಬಾಬಾ ತೆರಿಪೇರು ಮಾಯೆ ಒರಾಣಿ ಮೂಂಕುನು ಪತ್ತೊಂದು ನಾಶ ಮಲ್ತು ಬುಡ್ಪುಂಡು ಮಾಯೆ ತಿಂದು ಬುಡ್ಪುನ ಕಾರಣ ವಿದ್ಯೆನು ಬುಡ್ದು ಬುಡ್ಪೇರು ಪಂದು ಜೋಕುಲು ಸ್ವಯಂ ಅನುಭವ ಮಲ್ಪೇರು ಅಗತ್ಯವಾದ ವಿದ್ಯೆನು ಓದುಡು ಪಂದು ಬಾಬಾ ಪನ್ಪೇರು ಎಡ್ಡ ವಿಷಯ ಸ್ವಲ್ಪ ಅಂಡಲ ಏರ್ನಾಂಡಲ ದೋಷ ಉಂಡು ಪನ್ನಗ ಈರು ಇಂಚಿನ ಮಲ್ಪೇರು ಐತ ಲೆಕ್ಕ ಭವಿಷ್ಯಡು ಭೋಗ ಮಲ್ಪೇರು ದೇಪಂಡ ಇತ್ತೆ ಪ್ರಪಂಚ ಪರಿವರ್ತನೆ ಒಂದು ಉಂಡು ಮಾಯೆ ಇನಿ ಕುಶಿಲ ಇಜ್ಜನ್ ಲೆಕ್ಕ ಗುರಿಂದಿ ಒಂದುಂಡು ಐದು ಬಕ್ಕ ಈ ರೀತಿ ನಟ್ಟುವೆರು ಬಾಬಾ ಎಂಚಿನಾಂಡೋ ಗೊತ್ತುಜ್ಜಿ ಇಜ್ಜಿ ಲಡಾಯ್ದ ಮೈದಾನುಡಿ ರಾಂಡಲ ಎಂಕಲ್ನ ಗುರಿ ದೀವಂದಿ ಲೆಕ್ಕ ಮಸ್ತ್ ಎಚ್ಚರಿಕೆ ಇರ್ದು ಓಡು ಉಪ್ಪಡಾಪುನ್ ಆಂಡಲ ಹೆಚ್ಚ ಬಲಶಾಲಿಯಾದ ಪುನಕ್ಲು ಬೇತೆಕ್ಲೆನು ಬೂರ್ಪದ ಉಡ್ಪೇರು ದುಂಬುದ ದಿನಕುಲ ಲಡೈನು ದುಂಬು ಪಾಡುವೆರು ಮಾಯದೊಟ್ಟಿಗೆ ಲಡೈ ಅಂತ್ಯ ಮುಟ್ಟಲು ನಡತೊಂದುಪ್ಪುಂಡು ಏರು ಪೇರ ಒಂದುಪ್ಪುಂಡು ಕೆಲವು ಜೋಗುಲು ಸತ್ಯವನ್ನು ಪನ್ಪೇರು ಕೆಲವು ಇಂಚಿನ ಪನ್ಪೆರೋ ಪಂಡು ತನ್ನ ಗೌರವಗಾದು ಮಸ್ತು ಪೋಡಿಗೆ ಮಲ್ಪೇರು ಓಡೆ ಅಂಡಲ ನಿಕುಲು ಸತ್ಯನು ತಿರಿಪಾವುಜರು ಓಡೆ ಮುಟ್ಟ ನಿಕುಲು ಸತ್ಯವನ್ನು ತಿರಿಪಾವುಜರು ಅಡೆ ಮುಟ್ಟಾಗ ದುಂಬು ಪಾಯರು ಸಾಧ್ಯ ಇಜ್ಜಿ ಆಂತರ್ಯಡು ಮನಸ್ಸು ಅಪ್ರಿಯ ಆದುಪ್ಪುಂಡು ಐದು ಬೊಕ್ಕ ಅವಿಯ ವೃದ್ಧಿಯ ಒಂದು ಪೋಪುಂಡು ಏಪಲ ಸಹ ಸತ್ಯವನ್ನು ಪನ್ಪುಜೇರು ಒಂಜಿ ವೇಳೆ ರಡ್ಡು ಜನ ಪುನಗ ಈ ರೀತಿ ತೆರಿಪವೆರು ರಡ್ಡನೇಕಲು ಬಾಬಾ ಪಂಡದು ಬುಡ್ಪುನ ಸುರುಕೆ ಎಂಕುಲೆ ಕೇಂದು ಬುಡ್ಕ ಮಾಯ ಮಸ್ತ್ ಭಯಂಕರವಾದುಂಡು ಅರ್ನ ಅಕಲ್ನ ಅದೃಷ್ಟಡು ಶ್ರೇಷ್ಠ ಪದವಿ ಇಜ್ಜನ ಕಾರಣ ಸರ್ಜನರ್ದು ಮುಚ್ಚಿದ್ದೀಪೇರು ಮುಚ್ಚಿದ್ದೀಪಿನ ಕಾರಣ ರೋಗ ಬಿಡುಗಡೆ ಆಪುಜಿ ಏತೇತು ಮುಚ್ಚಿದ್ದೀಪೇರೋ ಆತು ಬೂರುವೆರು ಭೂತ ಅಂತೂ ಮಾತೆರಡಲ ಉಂಡತ್ತೆ ಓಡೆ ಮುಟ್ಟ ಕರ್ಮಾತೀತ ಅದು ಪುಜರು ಆಡೆ ಮುಟ್ಟಾಗ ಅಪವಿತ್ರ ದೃಷ್ಟಿನು ಬುಡ್ಪುಣನೆ ಇಜ್ಜಿ ಮಹಾತೆರದಲ ಮಲ್ಲ ಸತ್ರು ಕಾಮ ವಿಕಾರವಾದುಂಡು ಐತೆ ಕೆಲವರು ಬೂರೊಂದೊಪ್ಪೇರು ಬಾಬಾ ಅಂತೂ ಕೂಡ ತೆರಿಪೇರು ಶಿವಬಾಬಾ ನವಿನಃ ವಾ ದೇಹದಾರಿಲ್ಲ ನೆನಪು ಮಲ್ಪೆರಬಲ್ಲಿ ಕೆಲವರು ಏಪಗುಲ ಏರೇನು ನೆನಪು ಮಲ್ಪಂದೆ ಪುನಾತ್ ಪಕ್ಕ ಉಳ್ಳೇರು ಎಂಚ ಪತಿವ್ರತ ಸ್ತ್ರೀನ ಬುದ್ಧಿ ಏಪಲ ಹಾಳಾದು ಬುಡ್ಪುಜಿ ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಚೌಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಚೌಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಚೌಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ
ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಎಂಕ್ಲೆಗ್ ಓದವನವರ ಸ್ವಯಂ ಜಾನಸಾಗರ ಬೇಹದ್ದದ ಬಾಬಾದುಲ್ಲಿರು ಇಂದಿಟ್ಟು ಏಪುಗಳ ಸಂಶಯನು ಕನಾಯರಬಲ್ಲಿ ಸುಳ್ಳು ಕಪಟವನ್ನು ಬುಡ್ದು ಸತ್ಯ ಸತ್ಯವೈನ ಚಾರಟನ್ ದಿವುಡು ದೇಹಾಭಿಮನುಡು ಬತ್ತದ ಏಪುಗಳ ಪದವಿ ದ್ರೋಹಿಯಾರಬಲ್ಲಿ ರಡ್ಡು ನಾಟಕನು ಬುದ್ಧಿಡು ದೀವೊಂದು ಬಾಬನ ಸಮಾನ ಮಸ್ತು ಮಧುರ ಅಂಚನೆ ನಮ್ರಾದುಪ್ಪೊಡು ತಮ್ಮ ಅಹಂಕಾರವನ್ನು ತೊಜ್ಪೈರಬಲ್ಲಿ ತಮ್ಮ ಮತನು ಬುಡ್ದು ಒರಿ ಬಾಬನ ಶ್ರೇಷ್ಠ ಮತದಲಕ ನಡಪೋಡು ವರದಾನ ಒರಿ ಬಾಬನ ಪ್ರೀತಿಡು ಲವಲೀನಾದ ಗುರಿನ ಮುಟ್ಟು ನಂಚಿನ ಸರ್ವ ಆಕರ್ಷಣ ಮುಕ್ತ ಭವ ಬಾಪ್ತಾದ ಜೋಕ್ಲಿಗೆ ತಮ್ಮ ಸ್ನೇಹ ಬೊಕ್ಕ ಸಹಯೋಗದ ಜಕಿಲಿಡು ಕುಲ್ಲ ಒಂದು ಗುರಿತ ಕಡೆಯಲ್ಲಿ ತಂದು ಬಂದುಲ್ಲೆರು. ಈ ಮಾರ್ಗ ಪರಿಶ್ರಮದತ್ತ ಅಂಡ ಏಪ ಮುಖ್ಯ ಮಾರ್ಗಗೂ ಬದಲಾದ ಗಲ್ಲಿಡು ಪೋದು ಬಿಡ್ಪಾರು ಅತ್ತನ ಗುರಿದು ದುಂಬು ಪೋದು ಬಿಡ್ಪಾರು ಅಪಗ ಕೂಡ ವಾಪಸ್ ಬರ್ಪುನಿಟ್ಟು ಪರಿಶ್ರಮ ಮಲ್ಪೊಡ ಆಪುಂಡು ಪರಿಶ್ರಮದ್ದು ರಕ್ಷಣೆ ಮಲ್ಪನ ಸಾಧನೆ ಆದಂಡು ಒರಿಯನ ಪ್ರೀತಿಡುಪ್ಪುಲೆ ಓರಿ ಬಾಬನ ಪ್ರೀತಿಡುಪ್ಪುಲೆ ಓರಿ ಬಾಬನ ಪ್ರೀತಿಡು ಲವಲಿ ನಾಲೆ ಮಾತ ಕಾರ್ಯ ಮಲ್ತಿನಾಂಡ ಬೇತೆ ಎಂಚಿನಲ್ಲ ತೋಜುಜಿ ಮಾತ ಆಕರ್ಷಣೆಯಿಂದ ಮುಕ್ತಾದ ಬಿಡ್ಪಾರು. ಸ್ಲೋಗನ್ ತಮ್ಮ ಅದೃಷ್ಟಶಾಲಿ ಅನುಭವನು ನಿಖಲ್ನ ಮೋಣೆ ಅತ್ತನ್ನ ಚಲನೆ ಹಿಡಿದು ಮಲ್ಪಲೆ. ಓಂ ಶ